ಹಲೋ ಹಾಯ್ ಏನ್ ಚೊಲ್ಲಾರ ಮಾತ ಇನ್ನೊಂದು ದಾದ ಗೊತ್ತು ನಾನು ಸ್ಪೆಷಲ್ ಮಂತೊಂದುಲ್ಲೆ ಫೂಫುಗೆ ಆಫ್ರಿಕನ್ ದಕ್ಲು ಇಂದೇಟ ಮರಕೆರೆಂಗಡು ಫೂಫು ಮನ್ಪೆರಿಗೆ ತೂಕ ಇನಿ ಒಂಜಿ ನಮಲ ಒಂಜಿ ಮಂತ್ ತೂಕ ಯಾಕೆ ಅಂಚ ಪನ್ಪುನಿಗೆ ಪುದಾರ್ ಫೂಫು ಬಂಡದು. ಆಫ್ರಿಕನ್ ದಕ್ಲು ಜಾಸ್ತಿ ಗೊತ್ತಾನೆ ಮಂತದ ಕೋರ್ದ ಕಜ್ಜಿ ಪುಡು ಅಂಚ ಪೂರ ತಿನ್ಪೇರು. ತುನಗೆ ಏತೋ ಸಲ ತೂನಗ ಎಂಕ್ ಎಂಕ್ ಓವ್ಲ ಅಂಚನೆ ತಿನ್ಪುನೆತ ವೀಡಿಯೋಡು ಮಸ್ತ್ ತೂಪುನ ಬರ ಓಲ ಕೋರಿದ ಕಜ್ಜಿ ಕರ ಕರ ಅಗ್ಗಿನೆ ನಮ್ಮ ಮಗಲ್ ಎಸಲ ಎಂಗ್ ನೆರ್ಪಾಲ್ ಒದರೆ ಏತ್ ಅಗ್ಗಿನೆ ತೂಪಾಲ ಪಂಡದು. ಅಂಚ ಇಂಚ ಆಯ್ತು ಮಸ್ತ್ ಅಲ್ಲ ಏತೋ ಒಂದೆಟ್ ಬಂದಾಗ ದುಯೇ ಬರ್ಪುನೆ. ಅಕಲ್ ಅಕಲ್ ತಿನ್ಪುನೇ ಜಾಸ್ತಿ ಇಂದುವೆ ಕೋರ್ದ ಕಜ್ಜಿ ಪಂಜ ತಿನ್ಪೇರು. ಸೊರ ಮನ್ಪುಗ ತೂಕ ಟ್ರೈ ಮನ್ಪುಗ ಎಂಚ ಟೇಸ್ಟ್ ಬರ್ಪುನು. ಒಂಜಿ ವೇಳೆ ಟೇಸ್ಟ್ ದುಲೆ ಸೋಕು ಬತ್ತನ ಪನ್ಪೆ. ನಿಕ್ಲ ಟ್ರೈ ಮನ್ಪುಲೆ ಮರಕೆರೆಂಗ್ ಕಂತದ ಎಂಚ ಬರ್ಪುನು ಗೊತ್ತು ಜಂಕಲ. ಐಕ್ ನಮ್ಮ ಪಾಡ್ಯಾರೆ ಒಂಜಿ ಪರ್ಂದು ಆಯ್ ಬೇತದ ಆಲ ಪಾಡ್ರೆ ಇಜ್ಜಿ ಸುಲಾಬಾಡು ಮನ್ಪೊಲಿ. ನೇನು ತೂಕೋರ ಮಂತದ ಯಾನಿಕ್ಲೆ ಪನ್ಪೆ ಟೇಸ್ಟ್ ಎಂಚೊಂದು ತಿಂದದು ಪನ್ಪೆ ಎಂಚ ಬರ್ಪುನು ತೂಕ ಮನ್ಪುಗತೆ ಫೂಫು. ಇನಿ ಮಾತ್ರ ಏನು ಕೋರಿದ ರಸ ಆಗ್ತದೆ. ಇನಿ ನಾನು ಫೂಫು ಸಾಂಬಾರು ಮಂತೆ. ಸಾಂಬಾರು ಸಾಂಬಾರ್ ಲಂಚನೆ ಮಸ್ತ್ ಎಡ್ಡೆ ಆಪುಂಡು. ಅಂದೆಕ್ ಬೊಕ್ಕಲ ಅಂದು ಪಾಡ್ನಾಗ ಸಾಂಬಾರ್ಗೆ ಏಪಲ ನಮ್ಮ ಸಾಂಬಾರ್ಗೆ ಏಪಲ ನುರ್ಗೆತ್ತನೇ ಮಸ್ತ್ ಶೋಕ್ ಆಪುನಿ. ನುರ್ಗೆಗಿತ್ತೆ ರೇಟ್ ಮಸ್ತ್ ರೇಟಿಗೆ ನುರ್ಗೆಗ್. ಅಂಚಾದ್ ನುರ್ಗೆ ಇಜ್ಜಿ ಅಂಗಡ್ದಕ್ಲೆ ಪಂಡೇರು ಆತ ರೇಟ್ದ ನುರ್ಗೆ ಕಂತನಾಗ ಮುಲ್ಪ ಕೊನೊಪ್ಪುನಕ್ಲೆಗ್ಲ ಒಂಚೂರು ಉಂದು ಆಪುನು. ಅಂಚೆ ಎಂಕಲ್ತೆ ದೆತ್ತೊನ್ನೆಜ್ಜಿ ಕಮ್ಮಿ ಆತಿಜ್ಜಿ ರೇಟ್ ನುಗ್ಗೆಗ್ ಪಂಡದು. ಅಂಚೆ ನುರ್ಗೆ ಕನತುಜ್ಜಿ. ನುರ್ಗೆ ಕನತುಜ್ಜಿ ಅತ್ತ ಅಂಗಡ್ದಕ್ಲೆ ಕನಪುಜೆರು. ಬಾರಿ ಕಮ್ಮಿ ಒಂಜಿ ಅಲ್ಪ ಒಂಜಿ ಇತ್ತನೆಕ್ಲ ಅಂಚನೆ ಅವು ನುಂಗುದು ಪೋತ ಐಕ್ಲ ರೇಟ್ ಕಾಸು ಐಕೆ ಕನತುಜ್ಜಿ. ಅಂಚ ಖಾಲಿ ಒಂಜಿ ಸಾಂಬಾರು ಮಂತೆ ಒಂಜಿ ಒಗ್ಗರಣೆ ಪಾಡ್ದು ತೂಕ ಒಂಜಿ ಫೂಫು ಬೊಕೊಂಚೂರು ಕೋರ್ದ ಕಜಿಪುಂಡು ತೂಕ ವೈಟ್ ಶೋಕ್ ಬರ್ ಆಪುನು ತಿಂಡ್ರೆ ಪಂಡದು. ಫಸ್ಟ್ ನಮ್ಮ ಮತ್ತೆ ನೇನು ಮನ್ಪುಗತೆ ತುಲೆ. ನೇನ ಫಸ್ಟ್ಗೆ ನಮ್ಮ ಒಂಜಿ ಚೋಲಿ ದೆಪ್ಪುಗ. ನೆನ ಚೋಲಿ ದೆಪ್ಪರ ಮಸ್ತ್ ಸುಲಭ. ಕಾಲಿಂದ ಕೊಂಚ ಇಂಚ ನಾಲ್ ಗೆರೆ ಪಾಂಡ ಯಾವುದು. ಇಕ್ಲೆ ಗೊತ್ತಿಪ್ಪು ಮರಕೆರೆ ಚೋಲಿ ದೆಪ್ಪರ ಒಕ್ಕಲ ಪಂಡಿನಿ ಇಂಚ ಗೆರೆ ಪಾಡ್ಲೆ ಎಂಚ ದೆಪ್ಪುನಿ. ಬೊಕ ಮರಕೆರೆಗ್ ಮಾರುಂಟು. ಮರಕೆರೆ ಇತ್ತೆಲ್ಲ ನಂಪುಜಾರ ಎಂಗ್ಲು ಮರಕೆರೆ ನಿಜವಾದ ನೇನು ಪಜ್ಜಿ ತಿಂದ್ರಲ್ಲ ಮಸ್ತ್ ಸೋಕಾಪುನು. ಎನ್ನ ದೊಡಮನ ಅಲ್ಪ ಪೂರ ದುಂಬು ಪೋನ್ ಎಂಕ್ಲು ಪಜ್ಜಿ ಪೂರ ತಿನ್ನಂತ ದೊಡಮ ಪೂರ ನೆರೊಂತೇರು ಪಂಡ ಕಕ್ಕೆರ ಸುರು ಆಪುನು. ಪಂಡ ಮರಕೆರೆಂಗ್ ಪಜ್ಜಿ ಅಡ್ಡೆ ಆಗ್ತದೆ ತರೆ ತಿರುಗದು ಕಕ್ಕೆರ ಸ್ಟಾರ್ಟ್ ಆಪುನು. ಅಂಚ ನೆನ್ ತೋಲಿ ಸೋಕು ಇಂಚ ಲಕ್ಕುಂಡು. ಇಂದು ನಿಜವಾದ ಮರಕೆರೆಂಗ್ ಮಸ್ತ್ ಸೋಕು ನಮಕ್ ಚೋಲಿ ಲಕ್ಕುನವೇ ಸಿಪ್ಪೆ ಸೋಕು ಲಕ್ಕುನು. ನಾನು ಅಂದು ದಾಯ ಗೊತ್ತುಜ್ಜಿ ಲಕ್ಕುಜಿ ಬಣ್ಣ ಒಂಚೂರು ಬೊಲೆಲಾಕ ತೋಜು ನಮ್ಮ ಅಂಚ ತಿನ್ನಾಗ ಗೊತ್ತುಜ್ಜಿ ಎಂಚ ಎಂಜ ಫೂಫು ಫೂಫು ಆಪುನು ಗೊತ್ತುಜ್ಜಿ. ತೂಕರ ಟ್ರೈ ಮನ್ಪುಗ ಎಂಚ ಫೂಫು ಬರ್ಪುನು. ಇಂದು ನಿಜವಾದ ದುಂಬುದಕ್ಲು ಪೂರಗೆ ಉಪ್ಪು ಕರಿ ಪೂರ ಚಾಕ್ ಪೂರ ಅಂದು ಹೇಗೆ ಮಂತೊಂತೆ ಇತ್ತೆ ಪೂರ ಅಂದು ಆಪುಜು. ಚಾಕ್ ಒಗ್ಗರಣೆ ಪಾಡ್ದು ತಾರಾಯಿ ಪೂರ ಪಾಡ್ದು నేను ಉಪ್ಪು ಕರಿ ಮಂತೊಂತೇರು ದುಂಬು ಚಾಕ್ ಪೂರಗೆ. ఒక ಜಾಸ್ತಿ ದುಂಬು ಪೂರ ಉಂದು ಪೂರ ಮಸ್ತ್ ಕಷ್ಟ ಇಂದೆತ್ತ ಪೂರ ಅರಿ ಪೂರ ಅಪಗ ಇಂಚಿನ ಅಪಗ ಮರಕೆರೆಂಗ್ ಪೂರ ದೈ ನಡುವಂತೇರಿಗೆ ಮರಕೆರೆಂಗಿನ ಬೇಯ್ಪಾದ ತಿಂತನ ಮಸ್ತ್ ದಿನ ಉಂಡಿಗೆ ಕೆಲವು ದುಂಬುದಾಕ್ಲು ಪೂರ. ಇತ್ತೆ ನಮ್ಮ ಮರಕೆರೆಂಗ್ ಬಂಜಿ ಫೂಫು ಮನ್ಪುರ ನಮ್ಮ ಮರಕೆರೆಂಗ್ ಮರಕೆರೆಂಗ್ ಎಂಚ ಮನ್ಪುನಿ ತೂಕೆ ಯಾನ್ ಪನ್ಪೆ ನಿಕ್ಲೆ ಟೇಸ್ಟ್. ಒಂಜಿ ವೇಳೆ ಸೋಕಾಪುನೊಂದು ಪಂಡ ನಿಕ್ಲೆಲ್ಲ ಮನ್ಪುಲೆ ಗೊತ್ತು ಎಂಚ ಆಪುನು. ಅಂಡ ಅಕ್ಲು ತಿನ್ನಂಗ ಖುಷಿ ಆಪುನು ತೂಯರೆ ಸೋಕುಂಡೋಡ ಅಂದು. ಹೊರ ಟ್ರೈ ಮನ್ಪುಗ ನಮ್ಮಲ್ಲ ಎಂಚ ಆಪುನು. ಅಕ್ಲು ನಮ್ಮ ಒನಸ್ತೆಲ್ಲ ಕಣಿ ಇಂಚ ಮಂತ ತಿನ್ಪೀರ್ ಅಕ್ಲು ಬಂದಂತೆ. ಸೋಪ್ ಮಂತ್ ಮರಕ್ಕರೆ ಕಟ್ಟು ಮಂತ ಇತ್ತೆ ನೀನು ಒಂಚೂರು ದೆಕ್ಕದು ದೆಕ್ಕ ನಾನಿತ್ತೆ ಉಂಡು ಪರಂದು ಉಂಡು ಸೂಪ್ ದೆಕ್ಕದು ಕಟ್ಟು ಮಂತದು ಕ್ಲೀನ್ ಮಂತ್ ದೆಕ್ಕ. ಇತ್ತೆ ಒಂದು ಪರಂದು ತುಲಿ ನೆಕ್ಕು ಒಂಜಿ ಪರಂದು ಪಾಡೊಂದಿಲ್ಲ. ಓ ಪರಂದು ಲಾಪುನ ಅದಿಪ್ಪುಂಡು ಗೊತ್ತಿದೆ ಯಾನ್ ಮಾತ್ರ ಈ ಪರಂದೆ ಪಾಡೊಂದಿಲ್ಲ. నేను ಕಟ್ಟ ಮಂತದು ಪಾಡೊಂದಿಲ್ಲ. ಹಿಂಗೆ ಕಡೆಯುವೆ. ಇತ್ತೆ ಪರಂದಲ್ನ ಮರಕೆರೆಂಗ್ಲ ಪಾರ್ದು ನಮ್ಮ ಮಿಕ್ಸಿಡ್ ಸರಿ ಸಣ್ಣ ಮನ್ಪುಗ. ಅವೆ ಕೇತು ಬೋಡು ಆತು ಉಪ್ಪು ರುಚಿಕರ ಕಷ್ಟ ಉಪ್ಪು ಪಾಡ ಯಾವುಜಿ ಆತು ಒಡೆಗೆ ಯಾವುದು ಏ ಮಸ್ತ್ ಒಡಜಿ ನೀರು ಪಾಡು ಸಣ್ಣವ. ಫಸ್ಟ್ నేను ಸಣ್ಣ ಮಂತ ವರ್ಕ ಇತ್ತೆ ತುಲೆ నేను ಇಂದು ಮಂತದ ಕನತ್ತ ಈತ್ ನೆಟುಂಡ್ರು నేను ಇತ್ತೆ ಒಂಜಿ ಇಂದೆ ಬಾರ್ದು ಬನಲೆ ದೀತ್ నేను ಇಂದು ಮನ್ಪುಗ. ಅಂಡ ಇಂಚನ ವರ ಟೇಸ್ಟ್ ತೂಕ ಇಂಚ ಆಪುಂಡು. ಇಂಚನ ಎಡ್ಡೆ ಉಂಡು ಬೊಕ ಇಂದು ಮಂತದ ಅನ್ನಗ ಮಸ್ತ್ ಎಡ್ಡೆ ಆವುಂದು ಆಪುಂಡು. ಬಾರಿ ಖುಷಿ ಆಪುಂಡು. ಇಂಚ ನಕ್ಕುನನೆ ಮಸ್ತ್ ಟೇಸ್ಟ್ ಉಂಡು. ತೂಕ ನಮ್ಮ ಐತೆ ಅಂದು ಮಂತ ತೂಕ ಇಂಚ ಬರ್ಪುನ ಉಂಡದು. ಇತ್ತೆ ಒಂಚೂರು ಬನಲೆ ದೀಕ. ಇದು ಮಸ್ತ್ ಪಂಡ ಒಂಚೂರು ಅಂದತ್ತ ನೀರು ಪಾಡಿ ಮಸ್ತ್ ನೀರು ಪಾಡ್ದು ಚಿಂದಕ್ಕೆನ. ಅಡಿ ಎತ್ತನ. ವಡೆಗೆ ದೀದು ಚೂರು ನೀರು ಪಾಡು, ಚೂರು ಪಾಡು. నేను ಗ್ಯಾಸ್ ಮಸ್ತ್ ಮೆಲ್ಲ ದೀದು ಇಂದು ಮನ್ಪೊಡು. నేను ಅಡೆಗೆ ಇಂದು ಮಂತ್ ಒಂಚೂರು ರಾಗಿ ಗಟ್ಟಿ ಮುದ್ದೆದಲ್ಲ ಕಾವು. ಗಟ್ಟಿ ತುಲೆಂಗಲ್ಲ ಉಪ್ಪು ರೆಡಿ ಆನ್. ಫಸ್ಟ್ ಟೇಸ್ಟ್ ತೂಕ, ಟೇಸ್ಟ್ ತೂತು ಜೆಂಚೊಂಡು ಬಂಡದು. ಇಂದು ನಿಜವಾದ ತರಕಾರಿಗೆ ಅವರ ಸೋಕಾಪನೆತ್ತಿಗೆ ಇಂದಕ್ಕೆ ಸಾಂಬಾರು ಮಸ್ತ್ ಎಟ್ಟೆ ಆಪುಂಡು ತುಲೆ. ಇಂದಕ್ಕೆ ಸಾಂಬಾರು ಸಾಂಬಾರು ಅತ್ತಂದು ಯಾನ್ ಕೋರಿದ ಕಜಿಪು, ಕೋರಿದ ಕಜಿಪುಗು ಪಾರ್ದು ತಿನ್ನೋದಿಲ್ಲ. ಎಂಚ ಆಪುಂಡು ತೂಕ. ಸೋಕಾಪುಂಡು ಮಸ್ತ್ ಮಸ್ತ್ ಎಡ್ಡೆ ಆಪುಂಡು. ಹೊರ ಟ್ರೈ ಮನ್ಪುಲೆ. ಯಾನ್ ಅಕ್ಲು ತೂಪುನಿ ಅಕ್ಲು ಇಂಚ ಖಾಲಿ ಮಂತದ ಹೋಯ್ತು ಹೋಯ್ತು ಬುಲ್ಕು ಬುಲ್ಕು ನಿಂಗು ಎಂಚ ಒಂದು ಬುಲ್ಕ ಪೋಪುಣು ಒಂದು ನೇತಲ ಕತ್ತು. ಈ ರಾಗಿ ಮುದ್ದೆ ಒಂಥರ ನಿಂಗೆ ಕಷ್ಟ ಅನ್ಪೇರು. ಇಂದು ರಾಗಿ ಮುದ್ದೆದೆಲ್ಲ ಕತ್ತು ಒಂದು ದಾದನ ಬಾರಿ ಸೋಕ್ ಹಾಕೊಂದುಲೆ. ಇನ್ನು ಮಂತದ ಬಾರಿ ಸೋಕ. ಅಕ್ಲು ಖಾಲಿ ಉಂಡೆ ಉಂಡೆ ಇಂಚ ಇಂಚ ಮಂತ ಮಂತದ ತಿನ್ನೋ ಅನ್ಪುನಂಗೆ ಯಾನೆ ಯಾನ ಪಾಪ ನನ್ನೆ ಅವು ಇಂಚಿನ ಆದಿಪ್ಪು ಇಂಚಿನ ಆದಿಪ್ಪು ಇಂಚ ಮಂತದ ಬಾಯಿಗಾಡೋದು. ಮಸ್ತ್ ಸೋಕಾಪುಂಡು ಮಾತ್ರ. ಸುಲಾಬಾಡು ದಾಲ್ ಅಂದು ಬೋಂಡಿಜ್ಜಿ ಅಂಡ ಕೊಡ್ದ ಕಜಿಪಿಗೆ ಸೋಕಾಪುನಿ. ಅಂತ ತರಕಾರಿಗೆ ಆತ ಎಡ್ಡೆ ಹಾಕುಜ ಗೊತ್ತಿದ್ದೀನಿ ತರಕಾರಿಗೆ. ನಾನು ಸಾಂಬಾರು ಮಾಡಿದೆ ಬೊಕ್ಕ ಸಾಂಬಾರು ತಿಂದು ತುಪ್ಪ ಬನ್ನ. ಸೋಕಾಪುಂಡು. ನಿಕ್ಲೋರ ಇಂಚನ್ ಟ್ರೈ ಮಂತ ತುಲೆ ತೂಲಿ. ಮಸ್ತ್ ನಿಜವಾದ ಏರ್ಪಂಡ ಮಸ್ತ್ ಎಡ್ಡೆ ಉಂಡು. ಎಡ್ಡೆ ಆಪುಂಡು ಮಾತ್ರ. ಟೇಸ್ಟ್ ಬೇತೆ ಒಂಥರ ಮಸ್ತ್ ಸೋಕ್ ಆಪುಂಡು. ನಿಕ್ಲು ಒಂದ್ಸಲ ಇಂಚ ಟ್ರೈ ಮಂತು ತುಲಿ. ಕೋರ್ದ ಕಜಿಪು ಮಾತ್ರ ಮಸ್ತ್ ಮಟನ್ ಕೋರಿಗೆ ಮಸ್ತ್ ಸೋಕ್ ಆಪುಂಡು. ಓಕೆ, ಇಂಥ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ. ನಮ್ಮ ಬಾಯ್, ನೆಕ್ಸ್ಟ್ ವಿಡಿಯೋ ತೂಕ.